ಬೆಚ್ಚ ಗಂಜಿ ಇನಿ. ಎನತೆನ ಗಸಿ ಹಾ ಬೆಚ್ಚುಂಡು ಗಂಜಿ ಬೆಚ್ಚುಂಡು ಮಾರ್ಯಾರ ಗಂಜಿ ಬೆಚ್ಚ. ಗಂಜಿ ದೊಟ್ಟು ಬಾರ್ಲಾಕ ಇನಿ ಯಾನ್ ಉರ್ಪೆಲರಿತ ಗಂಜಿ ಮಲ್ತುದು ಬೊಕ್ಕ ತೇವುದ ದಂಟುಂಡು ಐತ ಗಸಿ ಮಲ್ತುದು ಒನಸ್ ಮಲ್ಪುಗ ಪಂದ್ ಉಲ್ಲೇನ. ಐಕ್ ಮೂಲು ಕುಕ್ಕರ್ಡ್ ಅರಿ ಪಾರ್ದ್ ಗಂಜಿ ಬೇಯರೆಗ್ ದೀಯೆ ಅನ್ನಟೆ. ಮೂಲಂಚನೆ ಮರಣಿ ಪತ್ರೊಡ್ಡೆನ ಆಲುವಡಿನ ಏನನ ಮಲ್ತುದು ಒಂಜಿ ಯಾನ್ ದಂಟು ಕಲೆ ದೀದಿತ್ತೆ ತೂಲೆ ಅವು ದಂಟುಂಡು ಬೊಕ ಅರ್ಧ ಗಡಿ ತಾರೈಲ ದೀತೆ. ಬೊಕ ಐಕ್ ಬೆರಕೆ ಪಾಡ್ರೆ ಯಾನ್ ಪದೆಂಗಿ ನೆನೆರೆ ದೀವರೆ ಇತ್ತುಂಡು ಅವು ದೀತಿಜಿ ಮದತ್ ಪೋತಿತ್ತುಂಡು ಇತ್ತೆ ಉಂದಿತ್ತುಂಡ ಕಡಲೆ ಬೇಯ್ತದ ಮುಂಗೆ ಬೇಯ್ದಿನ ಇತ್ತುಂಡು ಅವು ಫ್ರಿಜ್ ದೀದ್ ಅಡಿಗೆ ಒಂಚೂರು ನೆತ್ತಲೆ ಕಾದಿತ್ತನೆ ಐಕ್ ಇತ್ತೆ ನೀರುಡು ಪಾಡಿ ಒಂಚೂರು ಫ್ರೆಶ್ ಆಂಡಿತ್ತೆ ಲಾಯ್ಕ್ ಆಂಡ್ ಅವು. ಇತ್ತೆ ಉಂದೆನ್ ಐಕ್ ಬೆರಕೆ ಪಾಡ್ದ್ ನಮ್ಮ ಒಂಜಿ ಗಸಿ ಮಲ್ತ್ ತೂಕ ಎಂಚ ಆಪುಂಡು ಪದೆಂಗಿದ ಬದಲೊಂದು ಕಡಲೆ ನೀನಿ ಪಾಡ್ದ್ ತೂಕ ಎಂಚ ಆಪುಂಡು ಪಂದ್. ಸಂಡೆದ ದಿನ ಸಂಕಷ್ಟಿ ಬತ್ತಡುಂಡತೆ ಇಂಚನೆ ವೆಜ್ ಯಾನ್ ಏನ ಮಲ್ಪೊಡು ನಾಡುಡು ಆಪುಂಡು ಐಕೆ ನಿನಿ ಗಂಜಿ ದೀತಾನೆ ಜೋಕುಲು ಇರ್ತಿಲ್ಲ ಗಂಜಿ ಲಾಯ್ಕ್ ಆಪುಂಡು ಅಕಲೆಗ್. ಅಂಚನೆ ಇಂಚಿಡು ಗ್ಯಾಸ್ ಯಾನ್ ಸಾಮಾನು ಪೊತ್ತೊಂಡ್ರೆ ದೀತಾನವ ಒಂಜಿ ಕಡಾಯಿ ದೀತೆ ಐಕೆ ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚ ಆತನ ಐಕ್ ಮುಂಚಿ ಪಾಡೊಂದುಲ್ಲೆ ಒಂಜಿ 4 ಮುಂಚಿ ಪಾಡಿಯೇನು ಬೊಕ್ಕ ಕೊತ್ತಂಬರಿ ಪಾಡ್ವೆ ಒಂಚೂರು ಒಂಚೂರು ಜೀರಿಗೆ ಪಾಡ್ಗ ಒಂಚೂರು ಬೆಚ್ಚಾವಡಿ ಇತ್ತೆ ನಾವು ಸಾಮಾನು ಪೊತ್ತುದಾಂಡ್ ಇಂಚಿಡಿ ಮೂಲು ತಾರೈ ಎಲ್ಲ ಪಿರಿಯಡ್ಗೆ ತೊಂಡೆ ತಾರೈ ಐಕ್ ಒಂಚೂರು ಕಡೆನಗೆ ಪುಲಿ ಪಾಡೊಂದುಲ್ಲ ಇಲ್ಲಿಯ ಬೊಕ್ಕ ಒಂಜಿ ಮೂಜಿ ಲಸುನ್ ಉಂಟು ಒಂದು ಬೊಕ್ಕ ಅವು ತಾರೈನ್ ಪಾಡ್ದಿತ್ತೆ ನಮ್ಮ ಕಡೆಗ. ಇತ್ತೆ ಒಂದು ಕಡೆ ದಾಂಡ್ ಅರೆಪು ಇತ್ತೆ ಉಂದೇನು ಉಂಡತೆ ಕಟ್ ಮಲ್ತೊನೊಂದುಲ್ಲೆ ಉಂದೆನ್ ಎಂಚ ಕಟ್ ಮಲ್ಪುನ್ ಪಂಡ ಐತೆ ಎಂಚ ಮಿತ್ತಡು ಒಂಜಿ ಚೂರು ಇಂಚ ಅರೆ ಕಟ್ ಮಲ್ತದು ಇಂಚ ಒಂದೇನು ಒಯ್ಪೊಡು ಅದೇ ಮಿತ್ ಒಂದು ಚೂಲಿ ಲೆಕ್ಕ ಉಂಡತೆ ಅವೇನು ಕಲೆವು ಅಂಚನೆ ಪೂರ ಅವು ಚೂಲಿನ ಕಲೆವೊಡು ಐತ ಅಲ್ಲ ಇಂಚ ಅಂತ ಇಂಚ ಚೂಲಿ ಬರ್ಪುಡು ಐತ ಅವು ಕೆಂಪು ಕೆಂಪು ಕಲರ್ದ ಚೂಲಿ ಇಪ್ಪುಡತೆ ಅವೇನು ಕಲೆಯ್ತು ಬೊಕ್ಕ ಅವೇನು ಎಲೆ ಎಲೆ ಎಲ್ಯ ತುಂಡು ಮಲ್ತ್ ಗೆತ್ತೊನೊಡು ಯಾನ್ ಅಂಚಿಂತ ಪೂರ ಇತ್ತಲ್ಲ ಅಂಚ ಚೂಲಿ ಕಲೆದ್ ಗೆತ್ತೊನ್ವೆ ಯಾನ್ ಫಸ್ಟ್. ಅಲ್ಲ ನೆತ್ತ ಪೂರ ತಲೆನ ಚೂಲಿ ಕಲೆ ದಾಂಡ್ ಯಾನ್ ತೊಂದು ಎಲೆಲ್ಯ ತುಂಡು ಮಲ್ತ್ ಗೆತ್ತೊನ್ವೆ. ನೆಕ್ ಪದೆಂಗಿ ಇತ್ತುಂಡ ಪದೆಂಗಿಲ ಲಾಯ್ಕ್ ಆಪುಂಡು ಮುಂಗೆ ಬೇಯ್ದಿನ ಪದೆಂಗಿ ಪಾಂಡ ಇಜ್ಜಿಂಡ ಬೋಲೆ ಇತ್ತುಂಡ ಬೋಲೆ ಪಾಡ್ರೆ ಲಾಯ್ಕ್ ಆಪುಂಡು ನೆಕ್ ಗಸಿಕ್ ಎಂಡತೆನ್ ಪದೆಂಗಿ ಪಾಡ್ದು ದೀತುಜಿ ಯಾನ್ ಕೊಡೆ ಮದತ್ ಪೋತುಂಡು ಐಕಿತ್ತೆ ಮುಂಗೆ ಬೇಯ್ದಿನ ಉಂದಿತ್ತುನ ಎಂಡ ಕಡ್ಲೆ ಅಂಚದ ಅವೇನ್ ಪಾಡ್ದು ತೂಕವರ ಟ್ರೈ ಮಲ್ಪುಗಮ್ಮ ಎಂಚ ಆಪುಂಡು ಪಂದ್ ಯಾನ್ ಇತ್ತೆ ಐತೊಟ್ಟುಗು ಮಲ್ತೊಂದುಲ್ಲೆ. ಬೊಕ ಬೋಲೆ ಪೂರ ಇಜ್ಜೆಂಡ ಬೊಕ ನೆಕ್ ಒಂದು ಕೊರಲ್ ಕಟ್ಟು ನಮ್ಮ ನೆಕ್ ಪತ್ರೆ ಪಾಡ್ದು ಮಲ್ಪ ಗೊತ್ತುಂಡತ್ತೆ ಅದಕ್ಕೆ ಒಂದು ಬೋಡೆ ನಮಕ್ ತೇವುದ ದಂಟು ಪತ್ರೆ ದಂಟು ಬೋಡೆ ಅಂಚ ಇತ್ತೆ ಒಂದು ಕಟ್ ಕಟ್ ಮಲ್ತ್ ಅತ್ಲ ಆಂಡ್ ತುಲೆ ತೋಜಿಪಾವೆ. ಅಲ್ಲ ಇಂಚೆಯನ ಕಟ್ ಮಲ್ತ್ಗೆ ತೊಂಡೆ ಇತ್ತೆ ನೆಕ್ಕ ಪಾಡ್ರೆ ರೆಡ್ ಟೊಮೆಟೊ ಉಂಡು ಎಲ್ಲೆಲ್ಲಿ ಟೊಮೆಟೊ ಉಂಡು ಅಂಚ ರೆಡ್ ಟೊಮೆಟೊ ಪಾಡು ಅಲ್ಲಿತ್ತೆ ಮೂಲು ಅವು ಕಟ್ ಮಲ್ತ್ಗೆ ತೊಂಡೆ ಈಗ ಎಲ್ಲೆಲ್ಲಿ ನೀರು ಒಂದು ಟೊಮೆಟೊ ತಿನ್ನರ ದಸ್ಸಾದ ರೆಡ್ ಟೊಮೆಟೊ ಬೊಕ್ಕ ಒಂಚೂರು ಬೆಳ್ಳುಳ್ಳಿನ ಗುದ್ದುದೀವಂತೆ ಒಂಚೂರು ಎಲ್ಲಿ ಅರ್ಧ ಕಾಂದ ಬೊಕ್ಕ ಕಡಿಪತ್ತ ಇತ್ತೆ ಉಂದೇ ಬನಲೆ ಉಂಡತೆ ಯಾನ್ ನೆಟ್ಟೆ ಇತ್ತೆ ಮಲ್ಪೇನೆ ಕಡ್ದ ಯಾನು ಸಾಮಾನು ಪೊತ್ತತೆ ಅವೇ ಬನಲೆ ಯಾನು ಮಲ್ತೊಂದುಲ್ಲೆತ್ತೆ. ಇತ್ತೆ ಯಾನಲ್ಲ ಅವೇ ಬನಲೆ ಯೂಸ್ ಮಲ್ತೇನೆ ಐಟ್ ಯಾನು ಒಗ್ಗರಣೆ ದೀಯ ಇತ್ತೇನು ನಮ್ಮ ಲಾಸ್ಟಿಗ್ಲ ಒಗ್ಗರಣೆ ಕೊರೊಲಿ ಯಾನ್ ಸುರುಕೆ ಒಗ್ಗರಣೆ ಕೊಡ್ದು ಒಗ್ಗರಣೆಡೆ ಬೇಯರೆಗ್ ದೀವೊಂದುಲ್ಲೆ. ಫಸ್ಟ್ ಯಾನು ಉರ್ದು ಪಾಡ್ಯ ಒಂಚೂರು ಉರ್ದು ಆಯಿ ಬೊಕ್ಕ ಐಕ್ ನಮ್ಮ ಪಾಡ್ದ ರಾಗಿ ಉರ್ದು ಕಾಯಿ ಬೊಕ್ಕ ರಾಯಿ ಪಾಡ್ದ ಒಂಚೂರು ಒಂದು ಚೂರು ಜೀರಾ ಪಾಡೊಂದುಲ್ಲ ಯಾನ್ ಜೀರಾ ಚಟಪಟ ಚಟಪಟ ಪನ್ನಿ ಬೊಕ್ಕ ಯಾನ್ ಐಕ್ ನಮ ಗುದ್ದು ದೀತಿನ ಅಂಚಿತ್ತಿನ ಲಸುನ್ ಪಾಡೊಂದುಲ್ಲೆ ಅವಲ ಆಂಡ್ ಇತ್ತ ಐಕ್ ಪಾಡೊಂದುಲ್ಲೆ ಕಡಿಪತ್ತ ಕಡಿಪತ್ತ ಒಂದುಲ ಪಾಡ್ಲಿ ಬಂತು ಲಾಯ್ಕ್ ಆಪುಂಡು ಕಡಿಪತ್ತ ಬೊಕ್ಕ ಕಾಂದ ಕಾಂದ ಪಾಡ್ತೇನೆ. ಕಾಂದ ಕಾಯಿನಿ ಬೊಕ್ಕ ನಮ್ಮ ಒಂದು ಟೊಮೆಟೊ ಬೊಕ್ಕ ಒಂದೇನು ಪಾಡ್ತ. ಒಂದೇನು ಪಾಡ್ದು ಒಂದೊಂದು ಚೂರು ಸೆಕೆ ಬರಡಿ ನೆಟ್ಟು ಗೆಲ್ನಡು. ಐಕೆ ಪಾಡೊಂದುಲ್ಲ ಉಪ್ಪು. ಉಪ್ಪು ಬೊಕ್ಕ ಬೋಡಾಂಡ ಪಾಡೊಂದುಳ್ಳಿ ಚೂರು ಉಪ್ಪು ಪಾಡೊಂದುಲ್ಲ. ಬೊಕ್ಕ ಕಡೆನಗ ಮಂಜೊಲ್ ಪಾಡ್ದು ಅಂಚರಿತ್ತೆ ಮಂಜೊಲ್ಲ ಪಾಡೊಂದುಲ್ಲ. ಒಂಚೂರು ಮಂಜೊಲ್ ಪಾಡ್ದು ಇತ್ತೊಂಚೂರು ಒಂದು ನೆಟ್ಟೆ ಸೆಕೆ ಬರಡಿ ಒಂಚೂರು ಒಂಜಿ 5 ನಿಮಿಷ ದೀಕ ಉಂಡು ನಮ್ಮ. ಸೊ ಇತ್ತೆ ಒಂದು ಆಂಡ್ ಒಂದು ವೆಚ್ಚ ಆಂಡ್. ಇತ್ತೆ ಐಕ್ ಕಡು ನೀರು ಪಾಡ್ದು ಇರ್ತೈತೆ ಒಂದು ಮುಂಗೆ ಬೈದಿನ ಕಡಲೆ ಇನ್ನೇನು ಪಾಡ್ದು ಒಂದು ನಮ್ಮ ಬೆಚ್ಚ ಅಲ್ಪ ಇನ್ನೇನು ಪಾಡಿಯಾನ ಒಂದೊಂದು ಚೂರು ಸಿಕೆಟ್ ಬೇಯ್ಪುಂಡು. ಒಂದೊಂದು ಚೂರು ಪೊದು ಒಂದಾತಿನ ಮುಂಗೆ ಬೈದಿನಟ್ಟು ಒಂದಾಂಡ್. ಇದೊಂಚೂರು 2 ನಿಮಿಷ ಒಂದು ಅಡಿಗೆ ಒಂದು ಅಡಿಯಾನ. ಇತ್ತನಕ್ಕೆ ಕಡೆದಿತ್ತಿನ ಹಚ್ಚಿತ್ತಿನ ಮಸಾಲನ್ ಪಾಡೊಂದುಲ್ಲ. ಮಸಾಲ ಪಾಡ್ತಾನಮ್ಮ ಜಾಸ್ತಿ ಅಂತ ಎಲ್ಪ್ ಮಲ್ಪುಜಿ ಯಾನ, ಗಸಿ ಗಸಿ ಮಲ್ಪೆ ಊರ್ಪೆಲ್ಲದಕ್ಕೆ ಲಾಯ್ಕ್ ಆಪುಂಡು ಉಂಟು. ಇದನ್ನು ಪಾಡ್ತೆ ನಮ್ಮ ನೆಕ್ಕೊಂತೆ ನೀರು ಪಾಡ್ತ. ನೀರು ಪಾಡೋದಿಲ್ಲ, ಚೂರು ನೀರು ಪಾಡ್ದವೇನ. ಒಂಚೂರು ಕೊದಿ ಬರ್ರೆ ಬಿಡ್ಕೊ ಒಂಚೂರು 2 ನಿಮಿಷ ನೆಟ್ಟೆ ಪಡಿ ಕೊದಿ ಬರಡಿ. ಬೊಕ್ಕ ನಮ್ಮ ಒಂಚೂರು ನುಪ್ಪು ಆತನ ಬೊಕ್ಕ ಒನಸ್ ಮಲ್ತನ್ನ ಆಟ್ ಯಾನಿಗಲ ಬೊಕ್ಕ ಟೇಸ್ಟ್ ಇಂಚ ಆತನ ಅಂತ ಪನ್ಪೆ. ಬೊಕ್ಕ ಕೊದಿ ಬರ್ರೆ. ಫಸ್ಟ್ ಟೈಮ್ ಮಲ್ತೀನಿ ನಾನು ಆ್ಯಕ್ಚುಲಿ. ಕೈ ಬಾರಿ ಲೈಕ್ ಆತನ ಪುಲಿ ಪುಲಿ ಆದುಂಡತೆ ಅವು ಖಾರಜ್ಜು ಖಾರ ಅಂತ ಚಪ್ಪೆ. ಎರೆ ಪೂರ ಲೈಕ್ ಅಂಡ ಇಂಕೊಂಚ ಲೈಕ್ ಕೊರ್ಲೆ, ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪನೆ ತೂವಂದುಲ್ಲ ರಘುಲಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಂದ್ ಪನ್ನೊಂದುಲ್ಲ. ಚಲೋ ಒಂದು ವ್ಲಾಗ್ ನೀಡಗ್ಯಾನ ಎಂಡ್ ಮಲ್ತು.